ಕೃಷ್ಣ. ಶುಭ ದಿನ, ಶುಭ ದಿನ ಅತ್ತೆ, ಶುಭ ಸಂಜೆ. ನೇ ಹುಚ್ಚು ಹಿಡ್ದು ವ್ಲಾಗ್ ಸ್ಟಾರ್ಟ್ ಬಂತಂದಿಲ್ಲ. ನಾನು ಒಂದು ಬೆಂದಿರ್ಕಾಯಿ ಪರ ಅದಪ್ಪ ಎಂಕ ಹುಚ್ಚುಂದು ಪಾತ್ರಕ್ಕೆ ಹೊಂದಿಚ್ಚು ಏತು ಮಲ್ಲ ತುಳೆ ಹುಚ್ಚು. ಕೊತ್ತಲಿಗೆ ಪತ್ತೊಂಪೊಯ್ದು ಬತ್ತೇನಾ ಒಂತೆ ಕೊತ್ತಲಿಗೆ ದಿಪ್ಪುನಾಗ ಕೈತ್ತಲು ಉಂಡೆನ್ನು ಹುಚ್ಚು ಎಂಕು ಪೂರ್ತಿ ಜೀವ ಇಜ್ಜೆ ಎಂಚರ ಅಟ್ಟಿದೆ ಅಂದಿಜ್ಜಲ್ತು ಜಸ್ಟ್ ಕೈತಲ್ಪನೆ ಉಂಡು ಕೇರಿ ಐನಿಟ ಹಣ್ಣು ನಿಲ್ಕೋಂದುಂಡು ಯಾನೋರನ್ನೇ ಬತ್ತೆ ಇಂಚ ಎಂಕು ಪೂರ್ತಿ ಜೀವ ಇಜ್ಜ ಅಂದೆ ಒಂತೆ ಕೈ ಇಟ್ಟುಂಡು ಕೊತ್ತಲಿಗೆ ಒಂತೆ ಅವಳುಂಡು ಪೂರ ದೆಪ್ಪೆರ ಇಜ್ಜೆ ಎಂಕು ಒಂತೆ ದೆತ್ತೆ ಪೋಡಿಗೆ ಹಂಡು ಹುಚ್ಚು ಬತ್ತಣತ ಅಲ್ಲೇ ಬತ್ತು ಒಂದುಂಡು ಯಾವ ಬಲೆ തീയറത്ത ജസ്റ്റ് മിസ് ಒಂಜಿ ಬೀಲಡೆಂಕ ಪಾಡ್ದುಂಡ ಸೋಕಾತಿ ನಾನು ಜಸ್ಟ್ ಇಂಚ ದೆತ್ತಂದುಲೆ ಅವಲುಂಡು ಹುಚ್ಚು ನಾನು ಏಪಲ್ಲ ತೂಪೇನಾ ಅವು ಗೊತ್ತಾಯ್ತು ಬಣ ಉಲಾ ಇಪ್ಪುಣತಿ ಹುಚ್ಚಿತ್ತಿನ ಉತ್ತೆ ಅಪ್ಪುಜಿ ಕೇರಿ ಪುಣ್ಯಾಗ ಬೇತೆ ಉಲತ್ತು ಅವಂಡ ಚೂರು ಸ್ಲೋ ಆತ ಕೇರಿ ತೂಂದಿತ್ತು ನಿಲ್ಕದು ನಾನು ಅದಕ್ಕೆ ಒಂಜಿ ಅಡ್ಡದು ಮೂಜಿ ಕೊತ್ತಲಿಗೆ ತಿಂಚ ಕೈ ಪಾಡ್ರ ಹೋಗಿ ಅವಲೇ ಉಂಡು ಬೆಂದಿರ್ಸು ಪಾಡೋರು ನಕ್ಲಿಗೆ ರಾಖಿ ಕಟ್ರ ಬಂದಾಗ ಒರಿ ಎಣ್ಣೆ ತಿನ್ನೋದುಲ್ಲೆ ಎಣ್ಣೆ ಅತ್ತ ಹನಿನ ಎಣ್ಣೆ ಮಕ್ಕೊಂಜ ಎಣ್ಣೆ ಇತ್ತೆಲಕ್ಕದು ಮೋನೆ ದೆಕ್ಕೊಂದು ಇತ್ತೆಲಕ್ಕಿನಿ ಕಡ್ಜೆತ್ತಿನಾಯಿ ಅಣ್ಣನಕ್ಲ ಗಿಫ್ಟ್ ದಾದ ತೋಡು ಮೆಗ್ದಿ ಇತ್ತೆ ಕಳೆದಿತ್ತೆ ನಾ ಕೊಟ್ಟಾಯ್ ಕೊರು ಒಂಜಿ ಗೊನಿ ಪಚ್ಚದಾನೆ ಗಟ್ಟದೆತ್ತದ ಅಂದ ಕಪ್ಪಾಯಿನ ಕಡೆ ಬೊಲ್ದಿತ್ತ ಆಯ್ತು ಸೀದ ಸ್ಕೂಲ್ ಹುಡ್ದಿಡೆಗೆ ಬೈದ ಪ್ರಜ್ಜು ಮೊಗದಾನಿ ವಿಶೇಷ ಒಂಜಿಕೇನು ಆಂಟಿ ಬೋಡೈರೆಗ್ ತಿನ್ನೊಂದುಲ್ಲೆ ಎಲ್ಲ ಪ್ರಜ್ಜು ರಜ ಅಂಚಲಾಗ ಪ್ರಜ್ಜುಡ ಮುರಣಿ ವ್ಲಾಗ್ ಮನ್ಪುಲ ಬಂತು ನಾಕ್ಲಿ ಗಾಳ ಪಾಡ್ರ ಪೋದಿತ್ತೆ ಪವೀಂದ್ರ ಅಣ್ಣೆ ಪ್ರಜ್ಜು ಪೂರ ದೆತ್ತಿನೇ ಇಜ್ಜೆ ವ್ಲಾಗ್ ಮಲ್ಪುಲ ಬಂಡ ದಾದಾ ನಾವು ಕಟ್ಟಿ ಮನ್ಪೆರಿಜ್ಜ ಒಬ್ಬರ ಪಾಡುವೆ ಕಟ್ ಮನ್ಪೆರಿಜ್ಜ ಬಲ್ಲ ಎನ್ನ ಮಗೆ ಎಂಜಿ ತುಲೆ ಶಾಲೆ ಹಿಡ್ದು ಸೀದಾ ಮಕ್ಕಳ ಇಲ್ಲಗೆ ಬೈದಿನ ಓಲುಲ್ಲೆ ತುಗ ಬಲ ಮಹಾರಾಜ ಯುವರಾಜ ವಿಡಿಯೋಲ್ಲೇ ಚಕ್ಕರ್ ಬಾಡ್ನ ನೆಟ್ಟಿತ್ತೇನೆ ಇಜ್ಜಿ ಏಪಲ್ಲತ್ತೆ ಪನ್ಪುನ್ ಮಾತ್ರ ಮಕ್ಕ ಪೊಪ್ಪೆ ನಮ್ಮ ಬತ್ತ ಯುವರಾಜ ಶಾಲೆಯಿಂದ ಸೀದಾ ಪಚ್ಚು ಮನೆಗೆ ರಾಕಿ 3 ಜನ ಕೂಡ ಕೂತ್ಕೊಳ್ಳಿ. ಪಚ್ಚು ಎನ್ನ ಫ್ರೆಂಡ್ ಅತ್ತ ಮಗ ಎನ್ನ ಫ್ರೆಂಡ್ ಪಚ್ಚು ಬಾಡಿಗಾರ್ಡ್ ನಿನ್ನ ಬಾಡಿಗಾರ್ಡ್ ಈ ಆಯನ ಬಾಡಿಗಾರ್ಡ ಅನ್ನಿ ರಾಖಿ ಕಟ್ಟು ನೆಡ್ದು ಜಾಸ್ತಿ ಗಿಫ್ಟ್ಗೆ ಏನೊಂದಿಲ್ಲ ಲಕ್ಲೇಡ 3 ಜನ ಕುಲ್ಲೆ ಎನ್ನ ರಡ್ಡು ಮೆಗ್ಗೆನ ಕುಳ್ಳೆನ್ನ ಕೈತಲ್ಲಿ ಇಜ್ಜರಿಜಿನ ಕಟ್ಟುದೊಲಿ ಸುಶಾಂತಿಲ್ಲ ಅವು ಎಂಚಿನಂಬೆ ಒಂದು 50 ರೂಪಾಯಿದು ಚಾಕ್ಲೇಟ್ ಅಣ್ಣಿನ ಮಲ್ಲ ಅಣ್ಣೆ ಬಾಡಿ ಗಾರ್ಡ್ ಅಣ್ಣಿನ ನನ್ನ ಹನಿಗೆ ಚಾಕ್ಲೇಟ್ ಹಾಕ್ಲಿ ಕನದಿನ ನಿಕ್ಕ ಈ ಹನಿ ಕೊರಡ ಹನಿ ನಿಕ್ಕ ಕಟ್ಟನಾಗ ರಕ್ಷಾ ಅಣ್ಣ ತಂಗಿಯರ ಈ ಬಂದ ಧರ್ಮಗಳ ಅನುಬಂಧ ಬಗಂಚಿನ ಅಪ್ಪ ಕಟ್ ಮಾಡಿದ್ವಿ ಪಕ್ಕಡೆ ಗಂಟೆ ಬಾರಿ ಎಲ್ಲ ಊರ್ಲದೆ ಇನ್ನ 10 ದಿವಸ ಕೊಟ್ರೆ ಒಬ್ರಿಗೆ ಆಯ್ತು ತುಗ ತೋಜಲಂಬೆ ಬಂಗಾರದ ರಾಖಿ 20 ಲಕ್ಷದ 20 ಲಕ್ಷದ ರಾಖಿಗೆ
ಇರುವ ಸಾವಿರದ ಒಂಜಿ ದಾದಮ್ಮ ಚಾಕ್ಲೇಟ್. ಕೃಷ್ಣಪ್ಪ ಬೇರೆ ಮಲ್ಲ ಗಿಫ್ಟ್ ಇಪ್ಪು ಅದ ಒಂಜಿ ರಾಖಿ ಆತಿ ಹಾಗೆ ನಾಚಿಗೆ ಹಬ್ಬಡತ್ತವ ಬ್ಲರ್ ಉಂಡು ಕ್ಯಾಮರಾ ದಾನೆಂದು ಗೊತ್ತಿಜ್ಜಿ ಮೊಬೈಲ್ ಪ್ರಜ್ಜುಂಟು ನಗ ಬರ್ರ ನಾನು ಕ್ಯಾಮರಾ ಬ್ಲರ್ ನಿಜವಾದ ಕಾರಕ್ಕೆ ಪೂರೋಡು ಪಚ್ಚಿನ ಪೂರಲ್ಲಿ ಪಚ್ಚಿನ ಕಾರಕ್ಕೆ ಪೂರಲ್ಲಿ ಈ ಎಲ್ಲ ಡೋಲಿಕ್ತೀನಿ ಆಯ್ತು ಬೊಕ್ಕ ಬಂಡ ದೆಪ್ಪಲೆ ರಕ್ಷಾಬಂಧನ ಕಟ್ಟುಡ್ ರಾಕಿ ಅಂದು ಕಟ್ಟುಡ್ ರಾಕಿ ಕೊರು ಕೈ ಕೊರು ಆ ಬೊಕ್ಕ ತಿನ್ನು ಯಾನ್ ಪೋಪೆ ತೈಕ್ ಕೃಷ್ಣನ ಕೈಕ್ ಬಾರಿ ಪೋರ್ಲು ತೋಜುಂಡು ಕೈ ತಂದೆ ತೋಜು ಸರಿ ಕಟ್ಟುದು ಹನಿನ ಮಲ್ಲ ಬಾಡಿ ಗಾರ್ಡ್ ಅತ್ತೆ ಈ ಹನಿನ ಬಾಡಿ ಗಾರ್ಡ್ ಬನ್ನಿ ತುಕ ಕೃಷ್ಣ ರಾಕಿ ತುಕ ಎತ್ತು ಶೋಕದ ರಾಕಿ ಕೃಷ್ಣನ ಕೈಟ್ ಬಂಗಾರದ ರಾಕಿ ಒಂದು ಬಾರಿ ಶೋಕುಂಡು ರಾಕಿ ಕಟ್ಟುಮೇ ಪೋ ಇಲ್ಲಡಿ ಪೋಯಿ ಡ್ರೆಸ್ ತೆಪ್ಪು ಬಲ ಕೃಷ್ಣ ಕಟ್ಟು ಮಾರಯ್ಯ ಬಲ ಬಾಬಾ ಇಲ್ಲಡಿ ಪೋಯಿ ಬಲ ಡ್ರೆಸ್ ಪೂರ ದೆತ್ತು ಬರ್ಕ ಬಲ ಒಬ್ಬಕ್ಕ ತಿನ್ ಬಲ ಕೇಂಟದು ವಿಡಿಯೋ ಮಲ್ಪಾವಿ 10 ರೂಪಾಯಿದ 8 ರೂಪಾಯಿದ ಹಾಕಿ 1 ರೂಪಾಯಿದ 10 ರೂಪಾಯಿದ ಅಜ್ಜಿತನ ಜನ ಬರಮ್ಮ ಅಂದ ಆರು ಬಲ್ಪುಗೆ 5 ರೂಪಾಯಿ ಕೊಡಿ ರೈಕು ಕೈ ಕೊಡು ಕಟ್ಟು ಅಣ್ಣೆ ಅತ್ತ ಅಣ್ಣನ ಚೂರು ಎಡ್ಡೆ ಬುದ್ಧಿ ಬರಡು ಮೆಗ್ಗೆ ಅಣ್ಣನ ಎದ್ದೆ ಪುರಿ ಎಡ್ಡೆ ಬುದ್ಧಿ ಬರ ಮೆಗ್ಗೆಗೆ ಬರಡು 10 ರೂಪಾಯಿ ಪಚ್ಚು ಇಂಚಿದಿಲ್ಲ ಇಂಚಿದಿಲ್ಲ ಬೇ ನಾನು ಇಂಚ ಇಂಚಿದಿಲ್ಲ ಪಚ್ಚು ಪ್ರಜ್ಜು ಇಂಚಿದಿಲ್ಲ ಇಂಚ ರಡ್ಡು ಚಲ್ಲ ಇಂಚಿದಿಲ್ಲ ಆಯ್ ಸೈಕೋನೆ ಸೈಕೋ 5 ರೂಪಾಯಿ ಮರ ಉಂಟೆ ಬಲ್ಪುಗು ಬೋಯ 10 ರೂಪಾಯಿ ಅಂಡಿ ಬಲ್ಪು 5 ರೂಪಾಯಿಗೆ ಮರ ಅಂತೇರಿಗೆ ಅಂದ ವಾರ ಬಂದಿದೆ ಇಪ್ಪದ ಇಪ್ಪದೆ ಕೊಂಕಣ ರಕ್ಷಾ ಬಂಧನ ಹ್ಯಾಪಿ ಬರ್ಡೇ ಸಾಂಗ್ ರಕ್ಷಾ ಬಂಧನ ಬನ್ನಿ ರಕ್ಷಾ ಬಂಧನ ನೀನೇ ಪೋಯ್ ಪೋಯ್ ಬಲಂದ ಪ್ರಜ್ಜು ವಿಶೇಷ ಚಪ್ಪಲ್ ಬೇಡ ಆಯ್ತು ಮೂಲೆ ಇಪ್ಪು 24 ಗಂಟೆಲ್ಲ ರಜೆ ಪ್ರಾಜೆಕ್ಟ್ ವರ್ಕ್ ಬುಕ್ ಕೊಡ್ತೇರು ಪ್ರಾಜೆಕ್ಟ್ ಬುಕ್ ಐಟ್ ಎಂಕಲ ಫೋಟೋ ಅಂಟ ಅವಡಿಗೆ ಪ್ರಾಜೆಕ್ಟ್ ಬುಕ್ ಪೋಯ್ ಅಂಟಾಗ ಇತ್ತೆ ಪಚ್ಚು ನಲ್ತು ಬರ್ತೇನೆ ಒಂತೆ ಪೊರ್ತಾಂಡ್ ಬತ್ತಿಯಾನು ಕತ್ತಲೆಗೆ 7 ಬರ್ತದ ಪಿದಾಯ್ಪುರ ಆಡ್ತದ ದಾದ ಪಚ್ಚು ಸೋಪಡು ಕುಲ್ಲಿರ ಪೂಜಾ ಪಚ್ಚು ನಡೆ ಪೋಯಿನವಿ ಅವಲೆ ತಿಂದಿದ್ದು ಅವ್ರು ಅಡೆಕೊನೋಯ್ ರೊಟ್ಟಿ ಪುರ ಅವಲೆ ಹೋಮ್ವರ್ಕ್ ಪುರ ಬರದೆ ಅನ್ಲೆ ತೊಂಬತ್ತೀನಿ ಅವಲೆ ಕುಲ್ಲು ಪಚ್ಚುನ ಅವಲೆ ಜೆಪ್ಪೆರೆ ಮಾಡಂಡ ಅವು ಜೆಪ್ಪೆರೆ ಅಪ್ಪು ಜತ ಇತ್ತೆ ಬತ್ತೀನಿ ತುಳಿ ಇತ್ತೆ ಬತ್ತು ಪಿದಾಯಿ ಆಡ್ತದು ನೀರು ಪತ್ತದು ಇತ್ತೆ ಸೂಪಾಡು ನುಲ್ಲೆ ನುಪ್ಪು ಬೆಚ್ಚ ಮಲ್ಪೆರೆ ಕೃಷ್ಣ ಎಲ್ಲಿ ಬಾರಲಿ ಇನಿ ಹಾಕದಿಜ್ಜಿ ದಾಯಕ್ ಪಂಡ ಮಾರ್ಕ್ಸ್ ಎಡ್ಡೆ ಬೈದುಂಡತ ಅಂಚ ಕೃಷ್ಣ ಗುಡ್ಡವೇ ಎಡ್ಡೆ ಮಾರ್ಕ್ ಬೈಕಂಡಿರ ಈಗ ನಾನು ಅಂಚನೆ ಮಾರ್ಕ್ಸ್ ದೆಪ್ಪಡು ದೆಪ್ಪರತ್ತ
ದೆಪ್ಪರತ ಮೀಕ ಚೂರುಂತಲೆ ನೊಂಜೆಲ್ಲ ಬೇಲುಂಡ ಮಲ್ತಿ ರಪ್ಪ ಮಿಪ್ಪ ಬೇರೆನೆ ಮೀಪಾಂಡ ಅಂಡ ಮೀಪದ ಆಯನೊಟ್ಟಿಗೆ ಜೆಪ್ಪುಡು ಜೆಪ್ಪೆರೇತು ಪೊರ್ತು ಎಲ್ಲ ವರಲಕ್ಷ್ಮಿ ವ್ರತಲ್ಲ ಉಂಡೆ ಕಾಂಡ ಬೇಗ ಲಕ್ಕೊಡು ದೇವಸ್ಥಾನಕ್ಕೆ ಬೇಗ ಪಯರು ಉಂತುಲೆ ಓಕೆ ಅನಿಕ್ಲೆ ಬೊಕ್ಕ ತಿಕ್ವೆ. ನಾವು ಈಗ ಕೃಷ್ಣನ ಅಪ್ಪನಿಗೆ ಚಪಾತಿ ಕಾಯಿಸ್ತಾ ಇದ್ದೀವಿ. ಕೃಷ್ಣ ಹೇಗೆ ಸರಿ ತಟ್ಟುನ ಈತೆ ತಟ್ಟಿರ ಅಪ್ಪ ನಿರ್ದು ಜಾಸ್ತಿ ತಟ್ಟಿರ ಅಪ್ಪ ಜಂಕೆ ಕೃಷ್ಣ ಅಳ್ತಾ ಇದ್ದಾನೆ. ಯಾಕೆ? ಕೃಷ್ಣನಿಗೆ ನಿದ್ದೆ ಬರ್ತುಂಟಂತೆ. ಬುಲಿಪುನಾನ ಏನಲ್ಲ ಪಿಂಟವ ಮಾರಾಯ. అని బరెప్పల అని అవి గుంతుందిలే బరెప్పల ಕೃಷ್ಣನ ಜಪ್ಪದ ಪುರ ಅದು ನನ್ನ ಭಾಜನ ದೆಕ್ಕ ಅಂದು ಬತ್ತೆ ಇಲ್ಲದ ಪೂರ ಬೇಲೆ ಅದು ಲಾಸ್ಟಿಗೆ ಕತ್ತಲೆ ಭಾಜನ ಪೂರ ದೆಕ್ಕದು ಕಿಚನ್ ಕ್ಲೀನ್ ಮಲ್ತು ಜಪ್ಪು ನಾನು ನಿಕ್ಲೆಗೆ ರೂಟೀನ್ ಗೊತ್ತಿಪ್ಪುಂಡು. ಆಲ್ಮೋಸ್ಟ್ ಹೌಸ್ ವೈಫ್ ನಕ್ಲ ಲೈಫ್ ಇಂಚನತ್ತೆ ನಮ್ಮ ಮಾತಿರ್ನಲ್ಲ. ಆ್ಯಕ್ಚುಲಿ ನಿಕ್ಲು ಮಸ್ತ್ ಜನ ಉಲ್ಲಾರೆ ನನ್ನ ವೀಡಿಯೋಸ್ ತಿಪ್ಪಿನಕ್ಲು ಆಲ್ಮೋಸ್ಟ್ ಮ್ಯಾರೇಜ್ ಆತ ನಕ್ಲೆ ಕಾಂಡೆ ಲಕ್ಕಣ್ಣ ಬೇಲೆ ಅವು ಒಂದು ಜೋಕ್ಲೆ ಅಂತ ಉಪ್ಪುನು ಇಲ್ಲದ ಬೇಲೆ ಬೊಕ್ಕ ನೈಟ್ ಪೂರ ಅದು ಕ್ಲೀನ್ ಮಲ್ತು ಚೆಪ್ಪುನು ಎಂಕ್ಲ ರೂಟೀನ್ ಉಂಡೆ ಇಪ್ಪುಂಡತ ಓಕೆ ಇನ್ನಂತ ಖುಷಿಲ ಅಂಡ್ ಎಂಕ್ ಅದೇ ಪಣ ಕೃಷ್ಣನ ಕಾರ್ಡ್ ಕೊರ್ದಿತ್ತೇರು ಮಾರ್ಕ್ಸ್ ಕಾರ್ಡ್ ಕೊರ್ದಿತ್ತೇರು ತೊಂದರೆ ಇಜ್ಜಿ ಮಾರ್ಕ್ಸ್ ಪೂರ ಲಾಯ್ಕದೆ ಇದೆ ಏನು ಎಕ್ಸ್ಪೆಕ್ಟ್ ಮಲ್ತಿಜ್ಜಂಡು ಲಾಯ್ಕದೆ ಇದೆ ಖುಷಿ ಅಂಡ್ ಆಗ ಜೆಪ್ಪುನಾಗ ಮಾತ್ರ ಯಾನೇ ಜೆಪ್ಪ ಅವಡು ಎತ್ತು ಪೊರ್ತಂಡಲ್ಲ ಮಲ್ಲೇಜಿ ಯಾನೇ ಜೆಪ್ಪ ಅವಡು ಅಂಚಾದ ಯಾನ್ ಜೆಪ್ಪುನಾಗ ಅವರ 12 ಗಂಟೆ ಹಬ್ಬನಂದಿಲ್ಲ ಉಂಡು ಅಂಚಾದು ಬಾಜನ ಪೂರ ದೆಕ್ಕದು ಇತ್ತೆ ಪೇರು ಬೆಚ್ಚ ಮಲ್ಪರದಿಯೇ ಅಂಚನೆ ಬಾವೆ ದಿತ್ತೆ ಒಂದುಲ್ಲೆ ನೇಯ್ ಮಲ್ಪರ ಇತ್ತೆ ಒಂತೆ ಬಾವೆ ಕಡಿಮೆ ಅವತ್ತೆ ಕಂಜಿ ಪಾಡ್ದಲ್ಲ ಟೈಮ್ ಮಾಡತ್ತೆ ಅಂಚ ಬಾವೆ ಆತ ತಿಕ್ಕೊಂಡಿದ್ದೆ ಅಂತ ನೇಯ್ಲ ಕಡಿಮೆ ಒಂದೊಂದೇ ತಿಕ್ಕೊಂದುಂಡು ಆತೆ ಒಂದು ಮುರಣೆಂಕ ಹನಿ ಬರ್ತ್ಡೇ ಗಿಫ್ಟ್ ಕೊರ್ದಿತ್ತನತ್ತ ಕಪ್ಪು. ಆ್ಯಕ್ಚುಲಿ ಅವು ಕಪ್ಪು ಪೋದಿತ್ತಂಡು ಒಂದು ಬೇತೆ ಕಪ್ಪು ಎಕ್ಸ್ಚೇಂಜ್ ಮಲ್ತು ಕನತ್ತೀನಿ ಅವು ಪೇರ್ ಪೂರ ಜತ್ತೊಂದಿತ್ತಂಡು ಅಂಚದು ಕೂಡ ಎಕ್ಸ್ಚೇಂಜ್ ಮಲ್ತು ಕನತ್ತೇರು ಇತ್ತೆ ನೈಟೆ ಪೇರ್ ಪೂರ ಬರ್ಪುನು ಇತ್ತೆ ಹನಿ ಲೈಟೆ ಬರ್ಪುನು ಖುಷಿ ಆಪುಂಡು ಪಕ್ಕ ಐನ್ ಪರ್ನಾಗ ನೆನಪಾಪುಂಡು ಹನಿ ಕೊಡ್ತಾನ ಗಿಫ್ಟು ಪಂಡಿದು. ಸೊ ಅಂಚಾದು ಓಕೆ ಅಪ್ಪಂಡ ಇನ್ನಿತ ಈ ಕಿನ್ಯ ವ್ಲಾಗನು ಇಡೆಗೆ ಮುಗಿಪ್ಪೇನು ಅಂಚನೆ 2-3 ದಿನ ವ್ಲಾಗ್ ಪಾಡ್ದಿಜಿ. ಬಟ್ ನಂಗೆ ಕೆಲವರು ಕಮೆಂಟ್ ಮಲ್ತಿರಕ್ಕ ವ್ಲಾಗ್ದು ಅಂದರೆ ಬೋರ್ ಆವೊಂದುಂಡು ಪ್ಲೀಸ್ 5 ನಿಮಿಷ ಅಂಡೆಲ್ಲ ವ್ಲಾಗ್ ಪಾಡ್ಲೆ ಅಟ್ಲೀಸ್ಟ್ 10 ನಿಮಿಷ ಇಂಚ ಪಾಡ್ಲೆ ಮಾತ್ರ ವ್ಲಾಗ್ ಮಾತ್ರ ಮಲ್ಪ ಒಂದೇ ಬುಡುಡ್ಜಿ ಬಂದಿತ್ತೇರು. ಸೊ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲ ನಮ್ಮ ಓಕೆಗೆ ಇಂಚನೆ ಇಪ್ಪಡು ನಿಕ್ಲ ನಮ್ಮ ಓಕೆ ಆಯ್ನಾಯ್ತು ವ್ಲಾಗ್ ಮಲ್ಪರ ಟ್ರೈ ಮನ್ಪೆ ಓಕೆನಾ. ಓಕೆ ಅಪ್ಪಂಡ ಇನ್ನಿತ ವ್ಲಾಗನ ಇಡೆಗೆ ಮುಗಿಪ್ಪೇನು ನೆಕ್ಸ್ಟ್ ವ್ಲಾಗ್ಡು ಕೂಡ ತಿಕ್ವೆ ಅದನ್ನೇಟ ಮಾತೆಲ್ಲ ಖುಷಿ ಆದಿಪ್ಲೆ ಮಾತೆಲ್ಲ ಕುಷ್ಟಿ ಒಳ್ಳೆ ಜೈ ರಾಧೆ ಕೃಷ್ಣ ಹರಿ ಬೋಲ್ ಮಾತೆರೆಗ್ಲ ಓಕೆ ಅದನ್ನೇಟ ಮಾತೆರೆಗ್ಲ ಟೇಕ್ ಕೇರ್ ಬಾಯ್ ಬಾಯ್ ಖುಷಿ ಆದಿಪ್ಲೆ ಹುಷಾರಾದಿಪ್ಲೆ ಅಂಚನೆ ಕುಡಿಂಜು ವಿಷಯ ಕಮೆಂಟಿಗೆ ರೀಪ್ಲೈ ಕೊರ್ತುಜಿಂದ ಬೇಜಾರು ಮನ್ಪೊಡ್ಜಿ ಓಕೆನಾ. ಸೊ ಲೇಟ್ ಆವೊಂದುಂಡು ಕೊರ್ತುಜಿ ಮುರಾಣಿದ ವೀಡಿಯೋಗಂತ ಕಮೆಂಟ್ ರೀಪ್ಲೈನೇ ಕೊರ್ತುಜಿ ಸಾರಿ ಓಕೆ ನೆಕ್ಸ್ಟ್ ಕೊರ್ಪ್ಯಾನು ಬಾಯ್.